ಮಾತ್ರೆಗಳ ನಮಸ್ಕಾರ ಬಂದುಲೆ ಯಾನು ನಿಕ್ಲ ನಮೋಕೆದ ತೇಜಸ್ ನಾಯ್ಕೊಂಬೆಟ್ಟು ಇನಿ ರಾಜ್ ಪ್ರೊಡಕ್ಷನ್ಸ್ ನಮ್ಮ ಒಂಜಾತ ದೈವಾರಾಧನೆ ಅಂಚನೆ ದೈವೋಲೆನ ಕತ್ಲೆದ ಬಗೆಟ್ ಅಂಚನೆ ಒಂಜಾತ ಸಂಸ್ಕೃತಿದ ಬಗೆಟ್ ಮಾತ ಪಾತ್ರರಂದು ಬತ್ತ ಅಂಚನೆ ಇನಿತ ದಿನ ವಿಶೇಷವಾದ ನಮ್ಮ ಏಳ್ನಾಡು ದೈವ ಪಿಲಿಭೂತದ ಬಗ್ಗೆ ಒಂಜಾತ ವಿಚಾರನು ಬಾರಿ ಹಿರಿಯರಾಯನ ಅಂಚಿತ್ನ ಜನಾರ್ದನ ಪರವ ಮೆರಡ ನಮ್ಮ ಒಂಚೂರು ವಿಚಾರನ ಮಾತ ತೆರಿಯರೊಳ್ಳ ಅಂಚಾದ ಇನಿ ನಮ್ಮ ಚಾನಲ್ಡರ್ ಜನಾರ್ದನ ಪರವ ಪನ್ಪಿನಾರುಳ್ಳೇರು ಆರಣಿ ಈ ಕಾರ್ಯಕ್ರಮದ ಮೋಕೇಡು ನಮ್ಮ ಎದುಕೊನ್ಕ ಅಣ್ಣ ನಮಸ್ಕಾರ. ಅವಡು ತುಳುನಾಡು ಅದೇ ತುಳುನಾಡು ಪಂಡ ಈ ದೈವಾರಾಧನೆ ಅದೇ ದೈವಾರಾಧನೆ ಪನ್ಪಿನ ನಮ್ಮನ ಮೂಲ ಅಂಚಾದು ಈ ತುಳುನಾಡದ ಮೂಲದ ದೈವಾರಾಧನೆದ ವಿಚಾರ ಅವಡು ಐತ ಬಗೆಟ್ ಅವಡು ಅವು ಎಂಚ ಪಂಡ ಬಾನದ ಬೊಳ್ಳಿನ ವಾರಿತಿ ಗೆಂತದ ಮುಗಿಯಂದ ಸಮುದ್ರದ ಪೊಯ್ಯನು ಅಳತದ ಮುಗಿಯಂದಿಗೆ ದೈವಾರಾಧನೆದ ವಿಚಾರನು ನಮ್ಮ ಪಂಡದವಡು ತೆರಿದದು ಅವು ಖಂಡಿತ ಮುಗಿಯಂದಿಗೆ ಅದೇ ಅಂಚಾದಿಪ್ನಾಗ ಇನಿ ಒಂಜಿ ಏಳ್ನಾಡು ದೈವದ ಬಗೆಟ್ ನಮ್ಮ ಇನಿ ಪಾತೆರ್ಯರ ಮುಳುಕೊಳ್ಳುದ ಅಂಚ ಈ ಏಳ್ನಾಡು ದೈವ ಪಿಲಿಭೂತದ ಬಗ್ಗೆ ಒಂಜಾತು ವಿಚಾರನು ಎಂಕ್ಲೆಗ್ ನಿಕ್ಲು ತೆರಿಪಾದು ಕೊರ್ಪುನಂಚಿನ ಕಾರ್ಯಕ್ರಮ ಮಲ್ಪಾದು. ಖಂಡಿತ ಖಂಡಿತ. ಪಿಲಿ ಚಾಮುಂಡಿ ಪಂಟ ಪನ್ಪೇರು ಈಶ್ವರನ ಸಿಷ್ಟಿಡು ಪುಟ್ಟುದು ಗಂಗೆ ಜಪುಡಿಯರಿಗೆ ನೂಲಾ ಚೆಂಡಿಡು ನೂಲಾ ಚೆಂಡಿಡು ಗಂಗೆ ಜಪುಡ್ನಾಗ ಮುಲ್ತು ಮರಕುರಾಜ ನೆನಪಟ್ಟೇರು ಉಣುಪುನಮ್ಮನ ಕಾಲ ಬಂದಾಗ ಅಮ್ಮವಳಿ ಅಂತ ಹೊರತ್ತುಂಡು ಪೇರು ಪರನ ಕಾಲವನ್ನು ಅಪ್ಪೇವಳಿ ಅಂತ ಹೊರತ್ತುಂಡು ಅಪ್ಪೇನ ಸಿಕ್ಕೆ ಅಮ್ಮೇನ ಲಂಗನ ಪೆರಿಯ ಬಡಿಕೆ ಗಂಗೆ ಪೋಡುವಂಡೇರಿಗೆ ಪೆರಿಯ ಬಡಿಕೆ ಗಂಗೆ ಬಂದಾಗ ಅಲ್ಲಿ ಪಿಂಡ ಪಾಡಿಯರು ಪಿಂಡ ಪಾರ್ತು ನಾಲ್ಕು ಜನಕ್ಕೂ ಧರ್ಮ ಕೊರಿಯರು ಧರ್ಮ ಕೊರತು ಪುಣ್ಯ ಕೈಕೊಂಡೇರು ಅಪ್ಪ ಈ ದೈವ ಬೊಟ್ಟರು ಜಪ ನೀರು ಜವರಿ ಮೊಲ್ತ ಐತನಿಗೆ ಅಯ್ಯೋಯ್ಯೋ ಮರಕರಾಜನ ಬಿಟ್ಟಾರೆ ಇರ ಬೇರೆ ಮುಟ್ಟು ಬರೋಳಿಗೆ ಅಂದಾಗ ಬರ್ಪಿದ್ದೇವನು ಬಲಾಂದಲ ಫನೆ ಬರಣದೇವನು ಬರೋಚಿಂದಲ ಫನೆ ಮರಕುರಾಜನ ಏನು ಬಿಟ್ಟಾರ ಬೇರೆ ಮುಟ್ಟದು ಪೊಯ್ನ ಆನಿ ಪೋಯಿ ಮಗ್ರದಿನಟ್ಟು ಪಜಿ ಚಿತ್ತ ಮಿಟ್ಟಾಯಿರು ಪಂಚಾನಂಬಿ ಹಡಿಪಾಯರು ನೆಲದ ಹೋಗಂದದು ಪೈರ್ತು ಬತ್ತೀರು ಆನಿ ಪೋಯಿ ಮಗ್ರದಿನಟ್ಟು ಕೊರಿಯರ್ ಒತ್ತಗುಲ್ಟು ಪುಂದಿ ಮುಂದಿಟ್ಟು ಮೈಯೊಟ್ಟು ಬಲ್ಲಿ ಕೊರಿಯರು ದಿನೋರ್ ದಿನ ಕೊರೊಂದು ಬಂದಾಗ ದಿನೋರ್ ದಿನ ಹದ್ದ ಸುದ್ದ ಆಚಾರ ನೀತಿ ಕಡಿಮೆ ಆದ ವರ್ಕೊಂಡು ಆಯ್ತು ಒಂಜಾನ ತರಕಾಜ ಮುದ್ದೆ ಇದು ಉಂಡಿಗೆ ತರಕಾಜ ಮುದ್ದೆ ಅಂದು that ಪುಂಡಿ ಮಿಂತ ರೇಟ್ ತರಕಾಜ ಮುದ್ದೆ ಮರಕ್ಕ ಜನ ಕಿರುತು ಬತ್ತನ ಅಲ್ಪಾರ್ಥ ಉಡು ಉಡು ಗಡಿ ಗಡಿ ಮನೆ ಎಲ್ಲಿ ಅತ್ತ ಹುಡುಗ ಬಿಡೈತಿ ಒಳ್ಳೆ ಕಡೆಗಳು ಎಣ್ಣ ಕಂಡಾನಿ ಸೈತು ಪೋಂಡು ಕುಟುಂಬಸ್ಥರು ಬರೋಡು ಅಪ್ಪ ಆಯರ ಕುಕ್ಕಿ ಮರ ಕಲ್ಪಲ ಏರ ಪಿಲ ಮಲ ಕಲ್ಪಲ ಬಾಕಿ ಮರಟ ಜೀವನಂತ ಕಾಟ ಕೊಡಲ್ಲ ಅಂದೇಳಿ ಅಂದು ಅಂಚ ಮಲ್ತೊಂದು ಪಾಯಲು ಮಣತ್ತಾನಿ ಆಲ್ನ ಇಲ್ಲಡೆ ಪಾಯಲು ಆಲ್ನ ಇಲ್ಲಡೆ ಪೋತು ಅಲ್ಪ ಕಡೆ ಕಣ್ಣಿಟ್ಟು ಕೊಡಿ ದುಃಖ ದೀಜಾಲು ಅಪ್ಪ ಇನ್ನ ಕಂಡಾಡಿ ಸೈತುಂಡು ನಾನೇ ಇರಲಜ್ಜಿ ಅಲ್ಪಾರ್ತು ಒಳ್ಳೆ ಕಡೆಯಲ್ಲ ಜನಾಡಿ ಮಣ್ಣು ಮಾಡ್ತಾರೆ ಈಗ ಮಜಿಮಾಲ ಇಜ್ಜಾನ ಮಜಿಮೆ ಏನು ಮದಿಮಾಲ ಇಜ್ಜಾನ ಮಜಿಮೆ ಇರು ಮಜಿಮೆ ಪಂಡ ಬರೋಡುಂದು ಆರು ಬತ್ತೇರು ಪೊನ್ನ ಒಂದಾಂಡು ಪೊಣ್ಣು ನಿಗಂಟಾಂಡು ಪೊಣ್ಣು ನಿಗಂಟಾತು ಅಂಗಾರೆ ಬಾರುಂಡು ಸಿಂಗೊಂತ ರಾಸಿಡು ಕೋರಿ ತೆಗೆಲೆಪ್ಪುಗು ಬೊಲ್ಲಾರ ಮನೆ ಸೂರ್ಯ ಉದಯಗ್ ದಾರದತ್ತ ನಡತು ಬತ್ತುಂಡು. ಹಾಂ ದಾರದತ್ತ ನಡು ಬತ್ತು ತಪ್ಪಾಗ ವನಸೋಲಮದಾಗಲಿ ವನಸೋಲಮ ಇಟ್ಟೇರು ಪೇರು ಬುಂಡದಾಗಲಿ ಪೇರು ಬುಂಡ ಇರ್ತಾಯಿರು ಮನ ತಣಿಪಿ ದಾಡಿಯರು ಅಪ್ಪ ಈ ದೈವಗಣ್ಣು ಎಂಕುದಾನ ಆದ ಹಣ್ಣೊಂದು ಅಪ್ಪ ಎಣ್ಣ ಬೇರಿ ಮುಟ್ಟದ ಬಲ ದೈವ ಹಾಂ ಮಜಿಮಾಲ ಬಂಡಾಲ ಎಣ್ಣ ಬೇರಿ ಮುಟ್ಟದ ಬಲ ಅಂದು ಆತ ಜನನಿ ಒಂದು ಬತ್ತಾರನ ಬೂಟು ಆನಿ ಪೋನು ಪೂರ ಕೂಡನ ಒಂದೇ ಕುಂಡು ಬೀರೇನ ಒಂದೇ ಬಿರಿಂಡು ಅಂಬಲ ಪೂ ಪೊಯ್ತ ಪುಂಡಿತ ಮರತಲ ಅಶಿರ್ತಲ್ಲ ದೈವ ಅಂಡಾಳು ಅಂಬಲ ದಿನೋಳ ಕಂಡಾನಿಯ ಉಣುಪು ಒಳಸುತ್ತು ಒತ್ತೆ ಕಳ್ತಿ ಪುಂದು ಮೈಯಟ್ಟು ಬಲಿಗೆ ರುಪ್ಪುನ ಮಧ್ಯಾಹ್ನ ಮುಂದೆ ಎಪ್ಪೋಳ ಪೋಯಿನಲ್ಲ ದೇಕ ಮಲ್ಲಿ ಇಜ್ಜಾಲತ್ತ ಇಜ್ಜಾಲ ಓಡೆ ಫಾಯಲೊಂದು ಕೇಳಿನಾಗ ಖಂಡಿತ ನಿಲ್ತು ಏರ್ಗೆ ಅಪ್ಪ ತರನೇ ಇತ್ತಿರ್ತು ಕಾರಂಗುಟ್ಟ ಕಾರಂಗುಷ್ಟು ತರನೇ ಇಟ್ಟು ಉಗುಡೋಡ್ಸ ದರ್ಶನ ಹುಟ್ಟಾಯಿ ಅಪ್ಪ ಇಂಚಿತ ನಮ್ಮಲ್ಲ ಸತ್ಯದ ಕೈ ಏನು ಪತ್ಯ ನಿನ್ನ ಕೈ ಏನು ಪತ್ಯಾರ ಇದ್ದಂಡು ಅಂದಾಗ ಅಪ್ಪ ದೈವ ಬಾಡ್ನ ಕಲ್ಲನ್ನು ಮುಟ್ಟು ಜಾರೇರು ಆರೆ ನಲ್ಲು ದೇವಕಾಂಜ ಮೇಲೆ ಕಿರುತು ಬತ್ತನ ಅಲ್ಲಿ ಕಿರುತು ಬತ್ತದ ಅಲ್ಪ ಅಲ್ಪಾರ್ಥ ಉಂತು ಒಯ್ನ ಪಡ್ಡೋಯಿ ಪುನೋಲ್ಗೆ ಗುಡ್ಡೆ ಬೊಲ್ಲುಗಲ್ಲ ಮಾಡ ಬೊಲ್ಲಗಲ್ಲ ಮಾಡ ಸೇರ್ತವನ ಅಲ್ಪಾರ್ಥ ಉಂತು ಪುತ್ತೂರ ಮಾಲಿಂಗ ದೇವರ ಸನ್ನಿಧಾನ ಉಂಟು ಮಾಲಿಂಗೇಶ್ವರನ ಏಳ್ತುಂಡು ಕೊಡಿ ದೇವರನ್ನ ಬಲಿ ಹೊರ್ಪುಂಡು ಆಡೆ ಬತ್ತನ ಏಳು ಅಂಗಣ ತೊಲೆ ಏಳು ಗುಡ್ಡೆ ತೊಲೆ ಗಡಿ ಬಾಡ್ನ ಏರು ಕೊಡಿ ಜಾರ್ಲ ಬುಡ್ಜಿ ಬರಿಯಾನ ಬಲಿ ಬರಿಯಾಲ ಬುಡ್ಜಿಂದು ಅಪ್ಪ ದೇವ್ರ ಬಂಡೇರಿಗೆ ಬಾರಿ ಮಲ್ಲ ದೈವ ಬತ್ತೆ ಇಡೀಗ ಎಡ್ಡನ ಕೊಡು ಎಡ್ಡನ ಬೈಲ್ಪೋಡು ನಿಕ್ಕ ಬಲತ್ತ ದಿಕ್ಕದ ಮಾಡ ಕೊರ್ಪೆ ಅಂದ್ರೆ ಅಂಚ ಮಹಾಲಿಂಗೇಶ್ವರ ದೇವರು ಕೊರ್ನಂಚಿತ್ನ ಒಂಜಿ ವಾರ ವರ ಬಲತ್ತ ದಿಕ್ಕದ ಮಾಡ ಕೊರ್ಪೆ ನಿಕ್ ಐಕ್ ಆರು ಉಂಡೇರಿಗೆ ಎಣ್ಣ ಅಪ್ಪೆಳ ಮೇಳ ಪಂಡಿನ ಪರಕೆ ಉಂಡು ಮುಜುರನ್ ಮುಜುರನ್ ಕೋಡಿಯಾಗ ದಂಡು ಕುಂಬುಡ ಪೊಣ್ಣಿ ಹೊಣವು ಐನು ಉಪ್ಪಿಸಂತ ಸಾಧ್ಯ ಒಂಜಿ ಅಣ್ಣಂಡ ಒರಂಬ ಸುಳ್ಳು ಅಂಡೆ ಅಂದು ಐನು ಉಪ್ಪಿ ಅಲ್ತು ಬತ್ತನ ಎರಡಪ್ಪು ಮಾಡೋ ಮುಜುರು ಅಲ್ಲಿ ಪಾರ್ಥ ಪೀರವು ಮನಿ ಮಜಾಲ ಗುಟ್ಟು ಉಂಡೋಂಕು ಬಾರಿ ಬಲಗ್ಲ ಬಿಕ್ರೋಂಕು ಬಾರಿ ಬಲಗ್ಲ ಬೀರೋಂಕು ಬಲಗ್ಲ ಕಟ್ಟುಗಟ್ಟಲೆ ಸಾಲ್ತುನ್ನ ಅಲ್ತು ಪಾಲ್ತಾಡೆ ಎರಡು ಗಂಬ ಹೋಯ್ನ ಮರಲೇರೆ ಬಲ ದಿಕ್ಕದ ಮಾಡ ಸೇರ್ತುನ್ನ ಅಲ್ಪಾರ್ಥ ಬಲ್ಪದ ವೈಲಗತ್ತೆ ಎಲ್ಪ ಬುಕ್ಕರೆ ಉಂತೇಚುನ್ನ ಎಲ್ಪ ಬುಕ್ಕರೆ ಹೂ ನಿಚ್ಚೇತೊಂಡ ಅಲ್ಪಾರ್ಥ ಬೋಗಾಯಿ ರೆಂಡು ಅಡ್ಡಂಪ ನೀಪಣ್ಣು ನೀಟಂಪ ಕರಿನ ಅಲ್ಪಾರ್ಥ ಮೂಡಾಯಿ ಕನ್ನಡಿ ಸರ್ ಬತ್ತನ ಸುಬ್ರಹ್ಮಣ್ಯ ಹಾಂ ಕನ್ನಡ ಕೈ ಕರ್ನ ಹಿಡಿನ ದೇವರೊಟ್ಟು ಗುಡ್ನ ದೇವಳು ಎತ್ತನ ಬುತ್ತಲೆಟ್ಟು ಗುಡ್ನ ಬೂತಾವಳಿ ಎತ್ತನ ಎಣ್ಮಂಗನ 14 ಮಲೆ ಎತ್ತನ ಕುಂಡೋಯ್ ಪರಕ್ಕೆ ದೇವರಿಗೆ ಪಾಡ್ನ ಕೊಂಡೊಯ್ನ ಪರಕ್ಕಿನ ದೇವರಿಗೆ ಪಾಡಿ ಅಲ್ಪರ್ದು ಎಂಕಲೆಗೆ ಸಂಬಂಧಪಟ್ಟನ ವಾನಾಡು ವಾದಾಯಿಸೊಂದು ಎಂಡೇರಿಗೆ ದೇವರಿಟ ದೇವರೆಡ ಕೆಂಡೇರಿ ದೈವಗ್ ವಾ ಸಂಬಂಧ ಪಟ್ಟಿನ ವಾ ನಾಡು ವಾ ದೇಶ ಅಂದ ಅತನಗ ಕೊನಾಜೆ ಕೊನಾಜೆ ಕೆಜಿ ಮುಜುರು ಮೂಜುರ್ತ ನೀರು ಪಕ್ಕುವ ಇರ್ಪುನ ಪಕ್ಕುತ ನೀರು ಮೂಜಿ ಬರ್ಪುಜಿ ಸಂಪುಲ್ಲ ರಾಜ್ಯ ಗುಂಪುಲ್ಲ ಸೀಮೆ ಯಜ್ಞಲ್ಲ ಸಲ ಪೆಲತ್ತೆರೆ ತಾತು ಮಾಡಿಸುರ ಅಂತನ ಜಾಗೆ ಎಂಕಲೆ ಬೂಡುದಿಗೆ ಎಂಡರಿಗೆ ಅಪ್ಪ ಕೊನಾಜೆ ಆಟೆ ಪೋಯಿ ಅಲ್ಪ ಅಡ್ಡ ಬಾಕಲು ಆನೆ ಬಾಕಲು ಗೊಬೆತ್ತ ಬಾಕಲು ಕರಿ ಒಂದು ಗೊತ್ತಿನ ಮೂಡಾಯಿ ಕುಳ್ಕೊಂಡು ಹೋಯಿನ ಪೆತ್ತ ತರಬಿನ ಪೆತ್ತ ಎರ್ಮೆ ತರಬಿನ ಎರ್ಮೆ ತರುತ್ತಿನ ಇಸಬಾಯಿ ಕಿರ ಕರಿನ ಊಡೆಲ್ಲ ಸಾರಿ ಕರಿನ ಬೊಲ್ಲಾಲಿ ಧರ್ಮಂತೆ ಕಟ್ಟಿ ಬಣ್ಣಾಗ ಸಾಪುಂತಲಗಲಿ ನೀರು ಗಣ್ಣಿರಲ್ಲ ನೀರಾತಿರಿಗೆ ಸಾಪುಂತಲಗಲಿ ಹಾಂ ಆರ್ಲ ಕೊನಾಜಿಗೆ ಉಪ್ಪನಾರು ಅಪ್ಪ ದೂರ ಉಯ್ಯರು ಮುಟ್ಟಬಲ್ ಎತ್ತೀರು ಪ್ರಧಾನಿ ಅಂತ ಅಂತೋನ ಪ್ರಧಾನಿ ಹತ್ತು ಗಡಿ ಹೋತೋನ ಅಂದ್ಕೊಂಡಿರು ಉಲ್ಲಾಕ್ಲು ಹಾಂ ಪಿಲಿಚಾಮುಂಡಿಟ ಆ ಪ್ರಧಾನಿ ಹತ್ತುಂತೆ ಪ್ರಧಾನಿ ಹತ್ತು ಗಡಿ ಹೊತ್ತು ಎಂದು ಐನು ಅಲ್ಪಾರ್ಥ ಅಪ್ಪ ನಿಕ್ಲು ಸತ್ಯಂಡೆ ಮಾಲೆ ಮೇಲೆ ಕೈ ಒಳ್ಳೆ ಏನು ಮಾಲಾಜಿತ ಬರಿಕೆ ತೋರ್ಪೇಂಡೆ ಪಿಲಿಚಾಮುಂಡಿ ಅಲ್ತು ಬಾಲಾಜಿಗೆ ಪೋನಾಗ ದಿಬ್ಬಣ ಅಡೆ ಕಜಿಪಿತಿಲ್ ಐನ ಮಾಡಾರ ಮನೆ ಕಜಿಪಿತಿಲ್ ದಿಬ್ಬಣ ಬಿದ್ದಾಡೋದು ಪೊಣ್ಣ ಬೀರಾಡ್ತಾನೆ ಪೋಯಿನ ದಿಬ್ಬನ ರೊಟ್ಟಿಗೆ ಮೂಡಾ ಬ್ಯಾಕ್ಲೆ ಪೊನ್ನಾಡು ಬೊಗ್ಗನಾಗ ಪಡ್ಡಾಯ ಒಕ್ಕಲೆ ದೇವ ಬೊಗ್ಗುಂಡು ಅಲ್ಲಿ ತಿರ್ತಾಟಿಯ ಕೊಲ್ತುಂಡು ತಿರ್ತಾಟಿಯ ಅಳ್ತಿನ ಮಿಲ್ತಾಟಿಯ ಗೊಲ್ತುಂಡು ಎಣ್ಣ ಗದಿಗಿಡ ಮಲ್ತೊಂಡೆ ಪೊನ್ನಾನು ಮಜ್ಮಲ ಕೆರ್ತು ಬತ್ತನ ಕಿರ್ತು ಮಜ್ಮಲನೆ ಕೆರ್ನ ಅಲ್ಲಿ ಕಜಿಪಿದಿಲ್ಲ ಮಾಡಾರ ಮನೆ ನೆಲ ಐನ ಗ್ರಾಮಡು 14 ಚಾವಡಿ ಐಕ್ ಗ್ರಾಮಡು 14 ಕೊನಾಜಿ ಹಾಂ 14 ಚಾವಡಿ ನೀರೇ ಮಲ್ತೊಂಡ ಇಚ್ಚಂಗೀರಿ ಬಾರಿ ಬಳ್ಳಗಲ ಬುಡಾರ ಮನೆ ಪಟ್ಟೊಂದಿರಿ ಚಾವಡಿ ನೀರೇ ಮಲ್ತೊಂಡೆ ಅಡೆಗೆ ನಿಲೆ ಆತನೆ ಅತೆ ಅಪಗ ಆ ಈ ರೀತಿ ಬತ್ತೊಂದೆ ಅತೆ ಆ ಏಳ್ನಾಡು ಸೀಮೆಡು ಮಾಲಿಂಗೇಶ್ವರ ದೇವರನ ವರನು ಪಡೆಯತ್ತು ಅತೆ ಆ ಈ ಕೋಣಾಜದ ಮಣ್ಣು ಮುಟ್ಟ ಇಂಚ ಬತ್ತನೇತ ವಿಚಾರ ಬಗ್ಗೆ ಪಂಡರ್ ಅತೆ ಅಪಗ ಇತ್ತೆ ನಮ್ಮ ಪುತ್ತೂರು ಏಳ್ನಾಡು ಸೀಮೆ ಅಂತ ಪಂಪ ಅತೆ ಏಳ್ನಾಡುದ ಸೀಮೆಡು ಒಂಜಿ ಪ್ರಧಾನ ದೈವ ಅತೆ ಅತೆ ಇಂದು ಈ ಏಳ್ನಾಡು ದೈವದ ಬಗ್ಗೆ ಒಂಜಾತ ವಿಚಾರ ಪಂಡರ್ ನನ್ನ ಏಳ್ನಾಡು ದೈವ ಪಿಲಿಭೂತ ಅಂತ ಪನ್ಪ ಅತ ನಮ್ಮ ಪಿಲಿ ಚಾಮುಂಡಿ ಪನ್ಪ ಅತೆ ನೆಟ್ಟುದಾದ ವ್ಯತ್ಯಾಸ ಉಂಡ ಎಂಕ್ಲೋ ತುಳುಟು ಪನ್ಪಂಡ ಪಿಲಿ ಪಿಲಿ ಚಾಮುಂಡಿ ಪಿಲಿ ಚಾಮುಂಡಿ ಕನ್ನಡ ಅಂಟ ಏಳ್ನಾಡು ದೈವ ಅಂದು ಅಂಚಾದಿಪ್ನಾಗ ಕೆಲವು ಪುರಪು ಬೇತೆ ಬೇತೆ ಇಪ್ಪುಂಡು ಅತೆ ಆರಾಧನೆದ ಕ್ರಮ ಒಂಜೆ ಇಪ್ಪುಂಡು ಅತೆ ಇಂದು ಪುರ ಒಂಜಿ ವಿಚಾರ ಅತೆ ನನ್ನ ಈ ಏಳ್ನಾಡು ದೈವದ ನೇಮದ ನಿಯಮ ಎಂಚ ನೆತ್ತ ಬಗ್ಗೆ ಒಂಜೆ ತೆರಿಪಾದು ಕೊರು ನೇಮಪಂಟಾವುಲು ಎಂಕ್ಲನ ಮೂಲ ಸ್ಥಾನಟು ಗಗ್ಗರ್ ತೆಚ್ಚಿದಾಲ ಹೆಜ್ಜಿ ಗಗ್ಗರ್ ತೆಚ್ಚಿ ಸಿರಿ ಕಟ್ಟುದು ಲಕ್ಕುನು ಸಿರಿ ಕಟ್ಟು ಲಕ್ಕದು ಒಂಜಿ ರಡ್ಡು ನಳಿಕೆ ಆಪುನು ಅನಿ ಆಪುನು ಅನಿ ಆಪುನ ಮುಗ ಆಪುನ ಮುಗಾನಾಗ ಪೋಡು ಮುಲ್ತ ಸದಾರ ಒಂಜಿ ಉಳ್ಳಾಗ್ಲ ಮಾಡೋ ಪೋಡು ಅಲ್ತು ಅವತಾರ ಬರ್ಪುನು ಐಕ್ ಸಿರಿತ್ತ ಮುಡಿ ಅವಡು ಮಿತ್ತು ನಮ್ಮ ಗುಬ್ಬೆ ಕಟ್ಟುವ ಅನ್ಪರೆ ಅಂಚನೆ ಸಿರಿತ್ತ ಮುಡಿ ಅವಡು ಐನು ಕಟ್ಟು ಪೂರ ಕಟ್ಟುದು ಬುಕ್ಕ ಅಲ್ಪರ್ದು ಮುಗ ಆತು ಬುಕ್ಕ ನೋಡಿ ಕಟ್ಟು ಹಾಂ. ಪುತ್ತೂರು ಸೀಮೆಗೆ ಏಳ್ನಾಡು ದೈವ ಅಂದ ಪ್ರಧಾನಿನ ಪನ್ಪ ಅಂದ ಬತ್ತಿಂಚಿನ ದೈವದ ಅದೇ ಮೂಲ ಪನ್ಪಿನ ಕೋಣಾಜದ ಮಣ್ಣು ಪನ್ಪರ್ ಅದೇ ಅದೇ ನನ್ನ ಇತ್ತೆ ಅಲ್ಪದ ಸಾನ್ನಿಧ್ಯಡು ಆಪ್ನಂಚಿತ್ನ ಕ್ರಮಕ್ಕಳು ಅಥವಾ ಆ ಸಾನ್ನಿಧ್ಯಡು ಅಲ್ಪದ ಒಂಜಿ ವಿಶೇಷತೆ ದಾದ ಅಲ್ಲಿ ವಿಶೇಷ ಭಯಂಕರ ದುಂಬೂರ್ತೆ ವಿಶೇಷನೇ ಅವಳು ಐನ ವಿಶೇಷ ಅಂಡ ಈ ಪನಿಯಾರ ಬಳಸನಾಡು ಎಂಚಿನಾಡು ಐಕ 14 ಜನ ಪೂಜಾರನ ಕುಲ್ಲೇರು ಪಯ್ಯೋಲಿ ಅವರುಂಡು ಬೊಕ್ಕ ಒಂದು ಕತ್ತಿ ಒಂದು ಅಡ್ಡನ ಪುರ ಬರ್ತದೆ ಅವು ಪಯ್ಯೋಲಿ ಅವರುಂಡು ಪಿಲಿಟ್ಟು ಒಯ್ಪರುಂಡು ಪಿಲಿಟ್ಟು ಕುಳ್ಳು ಬಳಿ ಅವರುಂಡು ಸಕನ ಅವರುಂಡು ಅಂತ ಪೂರ ಉಂಡು ಒಂಜಿ 9 ಗಂಟೆ ಲಕ್ಕಂಡ 3 4 ಗಂಟೆ ಉಂಟು ಪಿರಿನಾಗ ಅದೇ ಅದೇ ಪಟ್ಟಾಪರಕ್ಕೆ ಬರ ಜಾಸ್ತಿ ಅದೇ ಪ್ರಧಾನಿಗೆ ಅದೇ ಅದೇ ಅಪ್ಪಗ ಇತ್ತೆ ಏಳ್ನಾಡು ದೈವನ್ ನಮ್ಮ ದೇವ ಕ್ರಿಯೇಟ್ ಆರಾಧನೆ ಮಲ್ಪುಣ್ಣ ಅತಂಡ ಐಕ್ ಹಸಿರ ಕ್ರಿಯೇಟ್ ಆರಾಧನೆ ಮಲ್ಪುಣ್ಣ ಎಂತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ ಕೆಲವು ಕಡೆ ದೇವ್ರ ಎಟ್ಲ ಮಲ್ಪೇರು ತೆಂಕಲ ಕೊಣಾಜಿದ ಕೊಡಿಯಿರ್ತಿಲ್ಲ ಐಕ್ ಹಸಿರ ಅದೇ ಅಪ್ಪನ ಕೋಣಾಜದ ಗ್ರಾಮಡು ಕೋಣಾಜದ ಮೂಲಸ್ಥಾನಡ ಆನಗ ಕೊಡಿಯೇರ್ದು ಅಂದ್ ನೇಮೋತ್ಸವ ನೇಮೋತ್ಸವ ಅವು ಪಗ್ಗು 14 ಪಗ್ಗು 15 ಕೊಡಿಯರ್ನ ಪಗ್ಗು 14 ಉಲ್ಲಾಕ್ಲೆ ನೇಮ ಪಗ್ಗು 17 ದೆಯ್ಯಂಕುಲು ಮೈಸಂತ ಎಲ್ಲ ತಾಯಿ ಪಗ್ಗು 17 ಮನೆ ಕಾಂಡೆ ರುದ್ರಾಂಡಿಲ ಪಿಲಿಚಾಮುಂಡಿಲ್ಲ ಅದೇ ಅಪಗ ಪಿಲಿಚಾಮುಂಡಿ ಪಂಚಿತ್ನ ಮಾಮಲ್ಲ ಶಕ್ತಿ ಮಾಮಲ್ಲ ಶಕ್ತಿ ಅದೇ ನೆತ್ತ ಬಗ್ಗೆ ಪನೊಡೊಂದು ಇತ್ತಿನ ಬಾರಿ ಒಂಜಿ ಕಲೆಕಾರ್ನಿಕದ ದೈವ ಅಂತ ಪನೊಲಿ ಅದೇ ಪುತ್ತೂರು ಏಳ್ನಾಡು ಸೀಮೆದ ಏಳ್ನಾಡು ದೈವ ಅಂದೆಲ್ಲ ಪನ್ಪೇರು ಅದೇ ಒಂಜಿ ರೀತಿಡು ಇಂಚ ಅಂದ್ ಇತ್ತಂಡ. ಏರ್ನ ದುಮ್ಮನಾಣಿ ಮಂತ ಒಂಜಿ ಒಂಜಿನ ಅಂತಲ್ಲ ಪಿಲಿಯರೆದ್ದು ಜಿತ್ತೆಲ ಅದೇ ಆ ಇನಿಕ್ಕಲ ಆ ಮಣ್ಣಡು ಪಿಲಿಯರೆದ್ದು ನಂಚಿತ್ತನ ಕೇನುಡು ಪನ್ಪಿನ ಲೆಕ್ಕಾಚಾರ ಪನ್ಪರ ಅದೇ ಅಂಚಾದಿಪ್ಪನಾಗ ಏತೋ ಸತ್ಯ ಸತ್ಯತೆಲ್ಲ ಮಾತನಾಡ್ತಿನ ಜಾಗೆಂದಲ ಪನೊಳಿ ಅದೇ ಅಂಚಿನೇಟು ಒಂಜಿ ರಡ್ಡ್ ವಿಚಾರದ ಬಗ್ಗೆ ಇತ್ತನ ಎಂಕ್ಲೆಗ್ ತೆರಿಪಾದು ಕೊರ್ಲಿ ಸತ್ಯ ಜಾಗನ ದುಂಬು ಈರ್ನ ಭಂಡಾರ ಪೋನಾಗ ದುಂಬುತ ಪೂರ ಏರಿಗಳ ಕಾಲೋಡು ಕಂಡುಟ ಭಂಡಾರವನ ಪುನೀಟ ಫಿಲಿ ಹೋಗ್ಬೇದಂಗೆ ಅವು ಅರಸು ಪ್ರಧಾನಿ ಒಟ್ಟಿಗೆ ಹೋಗ್ಪುನ ಪಗ್ಗಬದ್ನಾಜನಿ ಅರಸು ಪಲ್ಲೆಂಗಿಡಿ ಬರ್ಪುನ ಬೇರೆ ಕಡತಲೆ ಮನೆ ಮತ್ತು ಎದುರು ತೂಪುನು ಕಾವಲಗು ಕಾವಲಗು ಹಾಂ ಅಲ್ಲಿ ಪೋತು ಭಂಡಾರ ಕೇರ್ಪೆರಂಡು ಭಂಡಾರ ಕೇರ್ತದ್ದು ಕೌಲಾಕ್ಲಿಗೆ ಮುಡಿಯಾರ ಅಂಚಿ ಅಲ್ಪ ಭಂಡಾರ ಉಪವಾಸ ಬರ್ರಜ್ಜಿ ಭಂಡಾರ ಅಲ್ಲಿ ಇಪ್ಪುಂಡು ಅಲ್ತ ಒಂದು ಪಕ್ಕಿ ನಿಶಾನಿ ಆ ಒಂದು ಪೂರ ಪೂಜಾರ್ ಮೇ ತಕ್ಲು ಅವಳು ಪೂರ ಇಡೀ ಮುಡಿಯ ಮೇಜಲ್ ಬರ್ಪೇರು ಇಂಚಿರ್ತು ನೇಮ ಕಟ್ಟುದು ಆಡೆ ಪೋಡು ಹಾಂ ಅಲ್ಲಿ ಮುಡಿಯಾತು ಬುಕ್ಕ ಮಾಡೋ ಹೋಪುನು ಅಂದು ಇಂದು ಈ ರೀತಿದ ಕಟ್ಲು ನಡ್ತೊಂದು ಬರೋದುಂಡು ಅದೇ ಅಪ್ಪಗ ದುಂಬುದ ಕಾಲಡು ನೆಟ್ಟೆ ದೇವೇರ್ ದೈವೊಳೆನ ಭಂಡಾರ ಪೋಪುಂಡು ನಿತ್ತಂಡ ಪುನಿಟ್ಟೆ ಪಿಲಿ ಪೋಪುಂಡು ಪನ್ಪಿಂಚಿತ್ ಒಂಜಿ ನಂಬಿ ಅಂದ ಅಂದು ಅಂದು ಎಂಕಲ ಅಮ್ಮೇರಿತ್ತೇರು ಅರೆಗ್ 150 ವರ್ಷ ತೀರ್ಪುನಗ ಆರೆ ಕನ್ನಡ ತೂತಿರಿ ಅದೇ ಕನ್ನಡ ತೂಯಿನಂಚಿತ್ನ ವಿಚಾರ ಅದೇ ಅಪ್ಪಗ ನಮ್ಮ ಹಿರಿಯಾಕ್ಲು ನಮ್ಮ ತುಳುನಾಡು ಮಲ್ತೋಬತ್ತಿಂಚಿತ್ನ ಅದೇ ಕಟ್ಲೆ ಕ್ರಮ ಪನ್ಪಿನ ಐಕ್ ಖಂಡಿತವಾದ್ಲ ಸಾರ ವಿಚಾರ ಲಿಪ್ಪ ಇಪ್ಪ ಇಪ್ಪ ಖಂಡಿತ. ಮತ್ತೆ ಇರು ಮೂಲಡು ಅಲ್ಪ ಆಯ್ತ ದೈವದ ಚಾಕ್ರಿ ಪೂರ ಮಲ್ತೊಂದುಳ್ಳ ಅದೇ ಈರೆಗಿಪ್ಪುನ ಅಂಚಿತ್ನ ನೀತಿ ನಿಯಮ ದಾದಾಣ್ಲ ಉಂಡ ಅತ ನೆತ್ತ ಬಗ್ಗೆ ದಾದಾಣ್ಲ ಅಲ್ಪ ಊರುಡು ಈ ಗ್ರಾಮ ದೈವದ ನೇಮದ ಪೊರ್ತುಡು ಆವಡು ಅತನ ಬೇತೆ ದಿನಟ ಆವಡು ಈರೆಗಿಪ್ಪುನ ಅಂಚಿತ್ನ ಕಟ್ಟು ಕಟ್ಲೆ ದಾದ ಎಂಕ್ಲು ಬಂಟ ನೇಮ ಬಂಡ ಕೊಡಿಯರ್ ಕೊಡಿಯರ್ ನನಿ ಕಲಕ್ಕ ಜಪ್ಪರ ಉಂಡು ಪಗ್ಗು ಪತ್ತೆ ನನಿ ಆನಿ ಕಾಂಡ ಕತ್ತಲೆ ಪೋಡು ಕುಡ ಕೊಡಿಯರ್ ನನಿ ಕಾಂಡೆ ಪೋಡು ಕೊಡಿಯರ್ದ ಕಾಣಿಗೆ ದೇವರುಂಡು ಮಾತೆರಿಗಿಲ್ಲ ಕಟ್ಟುನಕ್ಲಿ ಬತ್ತನ ಮಡ್ಡಿಯಳ ಬತ್ತನ ಪೂಜಾರ ಮೇದಗ್ಲಿ ಪೂರ ಕೊಡಿಯರ್ದ ಕಾಣಿಗೆ ದಿತ್ತು ಬತ್ತುಂಡು ಬತ್ತುಂಡು ಆನಿ ಪೂರ ಮೀಜೆಪ್ಪುನು ಅತ್ಯಾರ ಹೊರಾಡಿ ಮಲ್ತು ಮೀಜೆಪ್ಪುನು ಪಜಿ ತಟ್ಟಿ ಜೆಪ್ಪೋಡು ಕುಕ್ಕು ತಪ್ಪು ಪೆಳತಾಪು ಪಾಡ್ತಾಡಿಕ್ ಪಜಿ ತಟ್ಟಿ ಜೆಪ್ಪೋಡು ಐಟ್ ಮೀಜೆತ್ತು ಮನತಾನೆ ಕಾಂಡ ಬಿದ್ದಾನೆ ಬುಕ್ಕ ಕೊಡಿ ಜಾತೆ ಬರ್ಪುನಿ ಇಲ್ಲ ಕೊಡಿ ಜಾತೆ ಬರ್ಪುನೆ ಅದೇ ಹಾ ಇಂದು ಆ ಒಂಜಿ ನೇಮದ ಪದ್ಧತಿ ಅದೇ ಹಾ ನನ್ನ ಅಲ್ಪ ಇತ್ತೆ ಕೆಲವೊಂಜಿ ದೈವಸ್ಥಾನಡು ಐಕ್ಯ ಅಂಚಿನ ವಿಶೇಷತೆ ಇಪ್ಪುಂಡು ಅತನ ಅವೇ ಕೆಲವು ವಿಶೇಷ ಪರಕೆಲ ಪರ ಇಪ್ಪ ಅಂಚಿತ್ತಿನ ಅಲ್ಪ ಈ ನಮ್ಮ ಮೂಲಸ್ಥಾನಡು ಏಲ್ನಾಡ ದೈವಗ್ ವಿಶೇಷವಾಗಿ ನಂಚಿತ್ತಿನ ಪರಕ್ಕೆ ದಾದ ಬರ್ಪುಂಡು ಬೊಂಡ ಸೇವೆ ಬೊಂಡ ಸೇವೆ ಅದೇ ಆ ಅಪಗ ಪ್ರಧಾನವಾದ ಕೇನೋಡು ಇತ್ರ ನಮ್ಮ ತುಳುನಾಡು ಆ ಅವು ಏತೋ ದೈವಳಿಗೆ ಬೊಂಡನೆ ಒಂಜಿ ಪ್ರಧಾನ ಅದೇ, ಆ, ನಮ್ಮ ಒಂಜಿ ಮಾನಾದಿಗೆ ಕೊರ್ಪುನ ಇತ್ತನಲ್ಲ ಒಂಜಿ ಬೊಂಡನೆ, ಮರ್ಯಾದೆ ಬೊಂಡನೆ ಅದೇ ಅಂದ, ಬೊಂಡದೆ ಅಪಗ ಈ ಏಳ್ನಾಡು ದೈವಗ್ಲ ವಿಶೇಷ ಬಂಡ ಬೊಂಡ ಅದೇ ಜೋಡು ರಡ್ಡು ಬಂಡ ಜೋಡು ಬಂಡ ಹಾ ಹಾ ಒಂಜಿ 1200 ಗುಂಟ ಬೊಂಡ ಉಂಡು ಅದೇ ಅಪಗ ಅಂಚಿತ್ತಿನ ಒಂಜಿ ಬೊಂಡದ ಕೈಯ ಕಾಣಿಕೆ ಆತನ ಪಟ್ಟಾಪಾರಕ್ಕೆ ದೈವಳಿಗೆ ಬರ್ತದೆ ಅದೇ ದೈವಗ ಒಂಜಿ ವಿಶೇಷ ಒಂಜಿ ಐನು ಕೊರ್ಪುಂಡು, ಕೊರ್ದು, ಕೊರ್ಪು. ಆ, ಆ, ಒಂಜಿ ನಾಲ್ ನೋಡಿಕಡ ಪಾತ್ರಕ್ಕೆ ಆ. ಬೊಕ್ಕ ಬೊಳ್ಳಿ ಬಂಗಾರ ಪೂರ ಬರ್ಪುಂಡು ಆ. ಪರಕ್ಕೆ ಅದೇ ಅಂಚ ಅಂಚ ಅದಿಪ್ನಾಗ ಇತ್ತೆ ಇರು ನೇಮ ನೇಮ ಪಂಡರ್ ಕೊಡಿಯರ್ದು ಪುರ ಆಪ್ನಂಚಿತ್ನ ಅದೇ ಅಪಗ ಈ ಪಿಲಿತ್ತ ಮಿತ್ತು ಕುಳ್ಳುದು ಬಂಡಿ ಅದೇ ಬಂಡಿದ ಒಂಜಿ ಉತ್ಸವ ಉಂಡು ಈ ಬಂಡಿದ ಕಟ್ಲೆ ಎಂಚ ನಡಪುಂಡು ಪಂಡ ಬಂಡಿ ಒಯ್ಪುನಾಕ್ಲಿ ಏರು ಬೊಕ್ಕ ಆ ಬಂಡಿ ಅವು ದುಂಬು ಮುಕ್ಲಿ ತೆರಿಗೆ ಮಲೆ ತಕೊಳ್ಳೋಳು ಆ. ಮಲೆ ಮಲೆ ಕೊಡಿಯರ್ನಕ್ಲೆ ಅಕ್ಲೆ ಇಜ್ಜೆರ್ ಇತ್ತೆ ಮುಕ್ಲು ಪೂಜಾರ್ನಂಗ್ ಒಯ್ಪುಂಡು ಹಾ ಅದೇ ಐಕಾಪ್ನಂಚಿತ್ನ ವ್ಯವಸ್ಥೆ ಪೂರ ಇತ್ತೆ ಮಲ್ತೊಂದು ಮಲ್ತೊಂದು ಅದೇ ಹಾ ಕುದುರೆ ಉಳ್ಳಾಕ್ಲೆ ಕುದುರೆ ಉಂಡು ಕುದುರೆಕ್ಲ ಬಲಿ ಅವರುಂಡು ಆ ಆ ಉಳ್ಳಾಕ್ಲೆಗ್ ಕುದುರೆಡು ಬಲಿ ಪಿಲಿ ಚಾಮುಂಡಿಗೆ ಪಿಲಿಟ್ಟು ಬಲಿ. ಪಿಲಿತ್ತ ಬಂಡಿದ ಮಿತ್ತು ಬಲಿ ಆಪ್ನಂಚಿತ್ನ ಕಟ್ಲೆ ಆ. ಸುತ್ತು ಅಂಗನಗು ಆ ಒಂಜಿ ಸುತ್ತ ಅಂಗಣಗ ಬರ್ಪುನ ಚಿತ್ನ ವಿಚಾರ ಅದೇ ಆ ಅಂಚನೆ ಒಂಜಿ ಮುಡಿಕಲ್ಲದ ವಿಚಾರ ಪಂಡರ್ ಅದೇ ಆ ಈ ಮುಡಿಕಲ್ಲು ಪಂಡ ದಾದ ನೆತ್ತ ಬಗ್ಗೆ ಒಂತೆ ಎಂಕ್ಲೆ ವಿಚಾರ ಪಲ್ಲೆ ಅವಳೊಂಜಿ ಕಟ್ಟೆ ಉಂಡು ಮಲ್ಲ ಐತೊಂಜಿ ಗೋಳಿ ತಮರ ಉಂಡು ಐಟ್ ಮುಕ್ಲು ಬಂಡಾರ ಪೋತು ಅಕ್ಲು ಬಂಡಾರ ಕೇರ್ತದೆ ಆಡೆಗ್ ಇಂಚಿ ಬಣ್ಣಗ ಇಂಚಿರ್ದ ನೇಮ ಪೋಡು ನೇಮ ಗೊತ್ತ ಅಕ್ಲ ದರ್ಶನ ಪಾತ್ರೆ ಪುರಲ್ಲೇರು ಅವಳು ಅಕ್ಲೆ ದರ್ಶನ ಹೊತ್ತೊಂದು ಇಪ್ಪುಂಡು ನೇಮ ಹೊತ್ತು ಮುಡಿ ಅವಳು ಕಲ್ಲುಟ್ಟು ಕೇರ್ಪೋಡು ಅಲ್ಲಿ ಕಲ್ಲುಟ್ಟು ಕೇರ್ತದೆ ಅಲ್ಲಿ ಬಂಗಾರ ತ ಮೀಸೆ ಪೂರ ಕಟ್ಟಿನ ಅವಳೆ ಬಂಗಾರದ ಮೀಸೆ ಕಟ್ಟು ಅವಳು ಮುಡಿಕ್ ಅಗೇಲ್ ಬಡಪೇರು ಅಗೇಲ್ ಬಡ್ತ ಮುಡಿಕ್ ಒಂಜಿ ಆರತಿ ಆಪುಂಡು ಆರತಿ ಬುಕ್ಕ ನೇಮ ಕೈ ಬಾಡ್ನ ಮುಡಿಕ್ ಆ ಅಂಚ ಅತೆ ಇತ್ತೆ ಇಂದು ವಾ ದೈವೊಳೆಗ್ ಪೂರ ಉಳ್ಳಾಕ್ಲೆ ಕಾಣಗ ಇಂಚ ಒಂಜಿ ಮಲ್ಪುನಂಚಿತ್ನ ಒಂಜಿ ಕ್ರಮ ಅತೆ ಆ ಆ ಅಂಚೆತ್ತೆ ಈ ರೀತಿ ಏಳ್ನಾಡು ದೈವದ ಅಂಜಿ ಮೂಲದ ಒಂಜಿ ಸಾನ್ನಿಧ್ಯತ ಒಂಜಿ ವಿಚಾರ ಪಂಡರ್ ಕೊಡಿಯೇರ್ದು ನೇಮ ಆಪುಂಡು ಅತೆ ಇತ್ತೆ ಬೇತೆ ಕಡೆಟಿಂದಾಂಡ ಒಂಜಿ ಗುತ್ತುದಕ್ಲೇನು ಬರ್ಕೆದಕ್ಲೇನು ಲೆಪ್ಪುನ ಇಂಚಿನ ಕ್ರಮ ಪೂರ ಇಪ್ಪುಂಡು ಅತೆ ಇತ್ತೆ ಆ ಸಾನ್ನಿಧ್ಯಾಡು ಎಂಚ ಐತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ ಅವು ಅವಳು ಸುರೂಕ್ ಲೆಪ್ಪುನ ಕೋಟಿಯಿಂದ ಕೋಟಿ ಕೋಟಿ ಬುಕ್ಕ ಸಬದಂತ ಕರ್ತಲೆ ಬಲ್ಲಾಳ್ರು ಪಟ್ಟಾಯಿನಾರು ಬುಕ್ಕ ಚಣ್ಣು ಮುದ್ದೆ ಉಕ್ಕು ಚೋಮೆ ಕೋಟಿ ಆ ಇಂಚ ಇಂಚ ಪುದ್ದಾರು ಬರ್ಪುಂಡು ಅತೆ ಆ ಅಕ್ಲೇನ ಆತಲೆತ್ತು ಬುಕ್ಕ ಹುಟ್ಟುಕಟ್ಟೆ ಇತ್ತೇನು ಪಂಡ ಒಂದು ಬತ್ತೈತ ಅವೇ ಹುಟ್ಟು ಪಟ್ಟು ಆ ಅಪಗ ಹುಟ್ಟುಕಟ್ಟುಗ್ ಅಲ್ಲ ಕುಲ್ಲುನ್ ಅದೇ ಆ ಅಪಂಡ ಹೊರ ಲೆತ್ತದ ಬೊಕ್ಕ ದೈವದ ಹುಟ್ಟುಕಟ್ಟು ಪಂಡ ಆ ಆ ಅವು ಕರ್ತಲೆ ಅವರ ತಿರ್ಗಾದು ನಮ್ಮ ಪಾಡೊಂಡು ಬತ್ತೆ ಗಡಿ ಪಾಡ್ನು ಅವು ಗಡಿ ಪಾಡ್ನಾಗ ಆ ಗಡಿ ಪಾ ಇಂದು ಪೂರ ಕತೆ ಅಂತ ಗಡಿ ಇಂದು ಕಡ್ತಲೆ ದೆಪ್ಪರೆ ಅತೆ ಆಪಣ ಈ ದೈವದ ಹುಟ್ಟು ಕಟ್ಲೆ ದಾದ ಉಂಡು ಅವೇನು ಪೂರ ಪಂಡದು ಅವೇಡ್ದು ಬುಕ್ಕನೆ ಆ ಗಡಿ ದೆಪ್ಪುನಂಚಿತ್ನ ಒಂಜಿ ಕ್ರಮ ಅತೆ ಬುಕ್ಕಲ್ ವಿಶೇಷವಾದ ದಾದ ನಡಪು ಗಡಿ ದೆಪ್ಪುನು ಗಡಿ ಎತ್ತು ಮಾತೆರ ಕಡತಲೆ ಮುಟ್ಟಾಪುನು ಬುಕ್ಕ ಒಂದು ಪಯ್ಯಳಿ ಓಲೆ ಸಿರಿ ಆಪುನು ಅತೆ ಆಜಿ ಜನ ಒಲ್ಲೇರು ಅಕ್ಲು ಅಂಚಿರು ನೇಮಡ್ತು ಎರಡು ಜನ ಅಂಚಿರ್ತು ಇಂಚಿರ್ತು ಅಕ್ಲು ಮೂಜಿ ಜನ ಎದುರಿಡ್ತು ಅಂಚ ಮೂಜಿ ಸರ್ತಿ ಅವರು ಉಂಡು ಅವು ಆತು ಬುಕ್ಕ ಪಟ್ಟವರಕ್ಕೇನೆ ಗ್ರಾಮ ತಗಲಿ ಬೂಲ್ಯ ಕೊರ್ಪು ಬುಕ್ಕ ಪಟ್ಟವರಕ್ಕೆ ಅತೆ ಈ ಓಲೆ ಸಿರಿ ಪಂಡರ್ ಅತೆ ನೆತ್ತ ಬಗ್ಗೆ ಒಂದು ತೆರಿಪಾದು ಕೊರ್ಲಿ ಓಲೆ ಸಿರಿ ಪಂಟ ದುಂಬು ವಿದ್ದೋ ಪಣಗ ಏರ್ನ ಅಡ್ಡನ ಕತ್ತಿ ಅವೇ ಮುಕ್ಕಲು ವಿದ್ದಾದ ಗೆಲ್ತು ಬಣ್ಣಗ ಕುಸಿಟ್ಟು ಗೊಬ್ಬೊಂದು ಬರ್ಪುನು ಅಂಚ ಸಂತೋಷ ಉಲ್ಲಾಕ್ಲೆಗ್ಲ ಅಂಚನೆ ಸಂತೋಷ ಗೊಬ್ಬೊಂದು ಬರ್ಪುನ ಉಲ್ಲಾಕ್ಲೆ ಮುಡಿಯಾತ ಒಂಜಿ ಮುಕ್ಕಾಲ ಕಿಲೋಮೀಟರ್ ಪಾರಂಡು ಆಡೆ ಮುಟ್ಲ ಗೊಬ್ಬಂತೆ ಉಪ್ಪುನ ಅಂಚೆ ಅಪ್ಪಾಗ ಒಂಜಿ ಏಲ್ನಾಡು ದೈವ ಅತೆ ನಮ್ಮ ಒಂಜಿ ದೈವಾರಾಧನೆ ಒಂಜಿ ಉಂಡು ಊರುಗೊಂಜಿ ಕಟ್ಲೆ ದೇಶಕ್ಕೊಂಜಿ ಭಾಷೆ ಅತೆ ಅತೆ ಪುತ್ತೂರು ಏಲ್ನಾಡು ಸೀಮೆದ ಪ್ರಧಾನ ದೈವ ಅತೆ ಅದನ್ನೊಂಜಿ ಏಳ್ನಾಡು ದೈವ ಅಂತ ಪಂಡಂದಿತ್ತನಲ್ಲ ಕೋಣಾಜದ ಮಣ್ಣು ಮೂಲ ಪನ್ಪಿನ ಲೆಕ್ಕಾಚಾರದ ಬಗ್ಗೆ ಪಂಡರ್ ಅತೆ ಅಪ್ಪಾಗ ಈ ಊರುಡು ಒಂಜಿ ಕಟ್ಲೆ ಆ ಊರುಡು ಒಂಜಿ ಕಟ್ಲೆ ಅತೆ ಬೇತೆ ಬೇತೆ ರೀತಿಯ ಕಟ್ಲೆ ಪುರ ಉಂಡು ಇಂಚಿತ್ನ ಕಟ್ಲೆಟ್ ಬಹುತೇಕ ವ್ಯತ್ಯಾಸ ಉಂಡ ಅತ್ತು ಕಿಂಚಿತ್ತು ರೂಪದ ವ್ಯತ್ಯಾಸನ ಅಲ್ತು ಕೊನಾಜೆಟ್ ಇಂಚಿ ಇಲ್ಲೆಚ್ಚಿನ ಮಸ್ತ್ ವ್ಯತ್ಯಾಸ ಉಂಟು ಅಲ್ಲಿ ತಲೆ ಕಬರ ಅಂದೆ ಅತೆ ಅಪ್ಪಗ ಒಂಜಿ ಬೇತೆ ಬೇತೆ ರೀತಿತ ನಿಯಮ ಪುರ ನಡಪುನಂಚಿತ್ನ ಕಟ್ಲೆ ಉಂಡು ಅತೆ ಅಪ್ಪಗ ಮಹಾಲಿಂಗೇಶ್ವರ ದೇವರನ ವರ ಪಡೆದು ಬತ್ತಿ ಇಂಚಿತ್ತನ ದೈವ ಅತೆ ವರ ಪಡೆದು ಆ ಮಣ್ಣುಡು ನಿಲೆ ಆತಿನ ಒಂಜಿ ಕತೆ ಪಂಡರ್ ಅತೆ ಅಪ್ಪಗ ಮಹಾಲಿಂಗೇಶ್ವರ ದೇವರಿಗೆ 10 ದಿನತ್ತ ಅತೆ ಒಂಜಿ ಜಾತ್ರೆದ ಉತ್ಸವ ಐಟ್ ದೇವರನ ಕೊಡಿಯೇರಿದು ಆ ಕೊಡಿಜಾದು ಸುರುತ್ತ ಆ ದೇವರು ಆರಾಟಕ್ಕೆ ಪೋಯಿನ ದಿನತಾನಿ ದೇವರಿನ ಅಂಗನಡು ಅತೆ ಆಪನಂಚಿತ್ನ ಬಲಭಾಗಡು ಅತೆ ನೆಲೆ ಆಯ್ನಂಚಿತ್ನ ದೈವ ಅದೇ ಪನೋಲಿ ಅತೆ ಅಪ್ಪಗ ಆ ದೇವರಿನ ಬಲತ್ತಡಿ ಇಪ್ಪನಂಚಿತ್ನ ದೈವಗು ಆಪನಂಚಿತ್ನ ಒಂಜಿ ಏಲ್ನಾಡ ದೈವಗ ಆಪನಂಚಿತ್ನ ಒಂಜಿ ಕ್ರಮ ಅತೆ ಆ ದೈವದ ಒಂಜಿ ನೇಮ ಆಪನಂಚಿತ್ನ ಕ್ರಮ ಇತ್ತೆ ಅಲ್ಪ ಜಾತ್ರೆ ಆತು ಈತ ದಿನಟ್ಟು ಮೂಲು ನೇಮ ಅತಂಡ ಇಂಚಿನ ದಾದ ಅಂಚಿನ ದಾದನ ವಿಚಾರ ಉಂಡ ಅವು ದಾಲೆಚ್ಚಿ ಅಂಚಿನ ದಾಲೆಚ್ಚಿ ಇತ್ತೆ ಎಲ್ಲ ಸೋನಣ್ಣ ಡಾಳಿ ಯಾರು ಉಂಡು ಅವು ಮಾಯಿಟ ಆಪುನ ಅವುಗಳ ಮುಜಿದಂತ ಉಂಡು ಅತೆ ಅವು ಸಾನ ತೊಲೆ ಅತ ಅಪ್ಪಗ ಈ ಮೂಲ ಸಾನ್ನಿಧ್ಯ ಏಲ್ನಾಡು ದೈವ ಪಿಲಿಚಾಮುಂಡಿನ ಮೂಲ ಸಾನ್ನಿಧ್ಯ ಏತ್ ನೇಮ ನಡಪುಂಡು ರಡ್ಡೆ ರಡ್ಡು ನೇಮ ಬುಕ್ಕ ಗ್ರಾಮ ತಗ್ಲೆ ಬಂಡಾರ ಹೊತ್ತು ಕೊಂಡೋಳಿ ಈ ಪದ್ದನಾಜಿ ಚಾವಡಿ ಪಂಡಾಯ್ತ ಅಕ್ಲೆಗ್ ಮನಸ್ಸಂಟ ಐಕ ಬಂಡಾರ ಹೊತ್ತು ನೇಮ ಕೊರೊಳ್ಳಿ ಏಲ್ ಅಕ್ಲಕ್ನ ಚಾವಡಿ ಇಟ್ಟು ಮೂಲ ಮುಲ್ತೆ ಬಂಡಾರ ಬೋಡು ಅಲ್ಲಿ ಅಕ್ಲ ಚಾವಡಿ ಇಟ್ಟು ಮನೆ ಮಂಚವ ಮಾತ್ರ ಅಪ್ಪಗ ಮುಲ್ಪಡ್ದು ಈ 16 ಒಕ್ಕೇಲು ಅತನೆ ಈ 16 ಕುಟುಂಬದಾದ ಉಂಡು ಅಕ್ಲೆಗ್ ಈ ದೈವಗೊಂಜಿ ಸೇವೆ ಕೊರಳು ನಿತ್ತನ ಮುಲ್ಪಡ್ದು ಮೂಲಾರ್ದು ಬಂಡಾರ ಪೋದು ಆ ಜಾಗೆಡ್ ನೇಮ ಅದೇ ಅಪ್ಪ ಅಪಗ ಐಟಿ ದಾದಾಂಡಲ ಕ್ರಮಟ್ಟು ಅತಂಡ ದಾದಲ್ಲ ವ್ಯತ್ಯಾಸ ವಿಶೇಷತೆ ಇಂದು ಇಂದುವೇ ಕ್ರಮಟ್ಟ ಮೂಲದ ಕ್ರಮಟ್ಟೆ ಮುಲ್ಪ ಆವಡ ಏನಂಚಿತ್ನ ಕ್ರಮ ಅದೇ ಅಂಚಾದಿಪ್ಪುನಾಗ ಈ ಒಂಜಿ ರಡ್ಡು ನೇಮ ಪಂಡರ್ ಅತೆ ಒಂಜಿ ಉಳೈಡ ಆಪುನಂಚಿತ್ನ ನೇಮ ಅತೆ ಒಂಜಿ ಗ್ರಾಮಪುರ ಸೇರ್ದು ಕೊರ್ಪುನಂಚಿತ್ನ ನೇಮ ಈ ಉಳೈಡ ಆಪುನ ನೇಮದ ಒಂತೆ ವಿಚಾರನ ತೆರಿಪಾದು ಕೊರ್ಲೆ ಉಳೈಡ ಬಂಟ ಅವು ನೆಚ್ಚವಾಡ ಬಂಟ ಸೋನೋಡ ಆಪುನ ಸೋಣ ತಿಂಗಳು ಸೋಣ ಡಾವರಿಂದ ಪನ್ಪುನ ಅಯ್ಯಡು ಚೌತಿ ಮಂತ ಲಾಸ್ಟ್ ಬತ್ತಿನದವರ ನೇಮ ಅಯ್ಯಡು ಮಾಯಿಟ ಮಲ್ತೀರ ಸೋನ ಪೊಂಟ ಸುರುತಾನಿ ಉಳ್ಳಾಕ್ಲೆಗ್ ಉಳ್ಳಾಕ್ಲಾತ ಕೊಂಚ ಮುದ್ದಿರಲ ಉಂಡು ಐಕಾತ ಮನತ್ತಾನಿ ಅಲ್ಲತ್ತೇರು ಮನತಾನಿ ಕಂಡೆ ಪಿಲಿಚಾಮುಂಡಿ ಪಿಲಿಚಾಮುಂಡಿ ಅತೆ ಇಂದು ಉಳೈ ಉಳೈಡ ಅತೆ ಗ್ರಾಮ ಸೇರ್ತೆ ಆಪುನು ಸಾನತೊಳೈ ಸಾನದುಳೈಡ ಆಪುನ ಕ್ರಮ ಅತೆ ಅಂಚಾದಿಪ್ಪುನಾಗ ಈ ನಮ್ಮ ಧರ್ಮದ ತಿಂಗಳು ಆ ಪೊರ್ತುಟ್ಲ ದೈವಗ್ ಈ ರೀತಿಯ ಸೇವೆಯನ್ನು ಮಲ್ತೊಂದು ಬರ್ತದೆ ಹಿರಿಯಾಕ್ಲ ಅತೆ ಅಂಚ ಇರು ಪಂಡರ್ ಎಂಚ ಪಂಡ ಅಲ್ಪ ಮೂಲಡು ಆನಾಗ ರಡ್ಡು ಸತ್ತಿ ನೇಮ ಆಪುಂಡು ಪನ್ಪಿಂಚಿತ್ನ ಲೆಕ್ಕಾಚಾರ ನನ್ನ ಸಂಬಿಲದ ವಿಷಯ ಪನ್ನೊಂದಿತ್ತನೆ ಇತ್ತೆ ಸಂಬಿಲದ ಬಗ್ಗೆ ನೋಡಿದಿತ್ತನ ಅಲ್ಪ ಸಂಬಿಲದ ಕ್ರಮ ಎಂಚ ಬೊಕ ಅವೇನು ಮಲ್ಪುನ ಏರು ಐಟು ದಾದನ ವಿಶೇಷತೆ ಪಲ್ ತಂಬಿಲ ಬಂಟ ಅವು ನೇಮ ಕರಿದೆ ಅವು ಲೋವೆ ಪುರ ಆನಿ ದೆಪ್ಪುನು ಇತ್ತದು ಆನಿ ಉಳ್ಳಾಕ್ಲೆ ತಂಬಿಲ ಮನದಾನಿ ಮನ ಅತ್ತು ಸಿಂಗಡದಾನಿ ಒಂಜಿ ವಾರ ಆಯ್ಪುಂಡು ಸಿಂಗಡದಾನಿ 15 ದಿನ ಇತ್ತು ಸಿಂಗಡದಾನಿ ತಂಬಿಲ ಉಳ್ಳಾಕ್ಲೆಗ್ ಅಲ್ಲತ್ತಾಯಿಗ್ ಪಿಲಿಚಾಮುಂಡಿಗ್ ರುದ್ರಾಂಡಿಗ್ ದೆಕ್ಕು ಪೂರ ದೇವರೇಟೆ ಅಲ್ಲತ್ತ ಒಂದು ಉಳ್ಳಾಕ್ಲೆಗ್ ಮಾತ್ರ ದೇವಕ್ರಿಯೆ ದೆಕ್ಕು ಪೂರ ಹಸಿರು ಕ್ರಿಯೆ ಪೂರ ಆನಿ ಊರ್ಸಾಕ್ಲ ಪೂರ ಗ್ರಾಮದಾಗ್ಲ ಕೋರಿ ಬರ್ಪುಂಡು ಪೂರ ಕೋರಿ ಮಾಡ್ತದೆ ಆನಿ ತಂಬಿಲ ಆತು ಪ್ರಸಾದ ತಂದು ಅತ್ತೆ ಅಂಚ ಬರ್ಪುಂಡು ಅತ್ತೆ ನನ್ನ ತಿಂಗೋಲ್ದ ಸಂಬಿಲದ ಕಟ್ಲೆ ಅತನ ಇನ್ನು ಅಲ್ಪತ ಕರಿಪು ಅತನ ನೆನ ಪೂಜಾರ್ಮೆದ ವಿಚಾರದ ಬಗ್ಗೆ ಒಂದು ತೆರಿಪಾತ್ಕು ಪೂಜಾರ್ಮೆ ಅಂತ ಪೂಜಾರ್ನಕ್ಲೆ ಪೂಜಾರ್ನ ಗೌಡ್ರನಕ್ಲೆ ಉಳ್ಳಾಕ್ಲೆಗ್ ಉಳ್ಳಾಕ್ಲೆ ಅಂಗಾರೆ ಪೇರಾರಿ ಹಾಕೊಂಡು ಅಂಗಾರೆ ಪೇರಾರಿ ಪೇರಚನೆ ಅವು ಪೂಜಾರಿ ಉಳ್ಳಾಕ್ಲ ಪೂಜಾರಿ ಮಲ್ಪುನ ಪಿಲಿ ಚಾಮುಂಡಿಗೆ ಸಂಕ್ರಾಂತಿ ಕೂಡ ಪೂಜಾರಿ ಮಲ್ಪುನ ಅತ್ತೆ ಸಂಕ್ರಾಂತಿ ಕಾಲಾವಧಿ ಪೂರ ಅಲ್ಲ ತಾಯಿಗಳಂತೇನೆ ಅಲ್ಲ ತಾಯಿನ ಪೂಜಾರಿ ಮಲ್ಪುನ ಪೂಜೆ ಅಂಚ ಇತ್ತೆ ಈ ಅಂಗಾರೆ ಪೂಜೆತ ಬಗ್ಗೆ ಬಂಡರ್ ಅತ್ತೆ ನೆತ್ತ ಬಗ್ಗೆ ಒಂತೆ ವಿಚಾರ ತೆರಿಪಾದುಕೊಳ್ಳಿ ಅಂಗಾರೆ ಬಂಡ 100 ರೂಪಾಯಿ ಕಟ್ಟೋಳು 100 ಜಾಸ್ತಿ ಆತನ ಅಲ್ಪ ಒಂಜಿ ನೆಕ್ ಬತ್ತನ ಪೇರು ಕೊಂಡ ಪೇರು ಒಂಜಿ ದಾರಾಯಿ ಮುಖ ಪೂರ ಅಲ್ಪ ಪಂಚಕಜ್ಜಾಯ ಒಂದು ಪೂರ ಹಾಕಿ ಮಾಡ್ತದೆ ಅರ್ಚನೆ ಮಲ್ತು ಪ್ರಸಾದ ಕೊರ್ಪೇರು ಪ್ರಸಾದ ಕೊರ್ಪೇರು ಅತ್ತೆ ಇಂದು ಈ ರೀತಿ ಬತ್ತನ ಕ್ರಮ ನಾನು ಪನ್ನೊಡೊಂದು ಇತ್ತಂಡ ನಿಕಲ್ನ ಮೂಲಾಡು ಕಟ್ಟುನೆ ಪಣ್ಣಾಗ ನಿಕಲ್ನ ಪಾರಂಪರಿಕಡ್ದು ಬತ್ತನ ಚಿತ್ತ ಒಂಜಿ ಕಟ್ಲೆ ಅದೇ ಇರ್ನ ಅಮ್ಮೇರು ಅಮ್ಮೇರ್ದ ಅಜ್ಜೆರು ಅದೇ ನಿಕ್ಲೆಗ್ ಅಲ್ಪದ ದಾನ್ಲ ಗಡಿ ಅತನ ನೆತ್ತ ನಿಕ್ಲೆಗ್ ಅಲ್ಪದ ಒಂಜಿ ರೀತಿ ನೀತಿ ಗ್ರಾಮದ ಒಂಜಿ ಕಟ್ಲೆ ನಿಕ್ಲೆಗ್ ಎಂಚ ಉಂಡು ದುಂಬು ಇತ್ತು ಎಂಕ್ಲೆ ಒಂಬಳಿ ಇತ್ತು ಮುಕ್ಕುಲೆನ ಅಮ್ಮೇರು ಅಂತ ಇನ್ನು ಬಿಡುದು ಹೋಗ್ತೀರಿ ಅವು ಪೋತುಂಡಿತ್ತ ಇಜ್ಜಿ ಎಂಕ್ಲೆ ದರ್ಕಾಸ ಅಂತ ಇತ್ತು ಅತ್ತೆ ನಿಕ್ಲೆಗಿತ್ತೆ ಈ ದೈವದ ಗಡಿ ಪ್ರಧಾನ ಅಂಚಿನದ ದಾನ್ಲ ವಿಚಾರ ಉಂಟು ಉಂಟು ಅವು ಎಂಕ್ಲೆಗ್ ಬುಡುದು ಕೂರನಾಕ ಅವು ಮುಡಿ ಕೊರುಪುನ ಅಂತ ಎಂಕ್ಲೆಗ್ ಬೂಲಿ ಆಪುನ ಬೂಲಿ ಆತು ಅವು ಎಂಕ್ಲೆ ಒಕ್ಕನೂಲು ಸಮೇತ ಪೆರವಳ್ಳಿ ಒಕ್ಕನೂಲು ಕಡಿತದ ಬೂಲಿ ಆಗುದು ಅದೇ ಈ ಬೂಲಿ ಆಪುನ ಕ್ರಮ ಅದೇ ನೆತ್ತ ಬಗ್ಗೆ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು ಹಿರಿಯಾಕ್ಲೆ ಎಂಕ್ಲೆ ಕಿರಿಯಾಕ್ಲೆಗ್ ಆಕ್ಲೆಗ್ ಆ ಪೂಜೆ ಬಂದಾಗ ಆಯ್ತಾ ಕೈತ ಬಲ ಪೂರ ದೀತು ಕಿರಿಯಾಕ್ಲಿಗೆ 4 ಜನ ಸೇರ್ತು 4 ಸೈಕಲ್ ಪೂರ ಸೇರ್ದು ಮುಡಿ ಕೊರ್ಪುನ ಉಳ್ಳಿ ಮೂಲ ಸ್ಥಾನಡೆ ಮೂಲ ಸ್ಥಾನಡೆ ಆ ಪೂಜೆ ಕೊರ್ಪುನ ಅದೇ ಆ ಮೂಲ ಸ್ಥಾನಡು ಅಕ್ಲೆಗ್ ಒಂಜಿ ಗಡಿ ಇಂಚ ಈ ರೀತಿ ಕೊರ್ಪುನ ಅಂಚಿತ್ನ ಒಂಜಿ ಕ್ರಮ ಅತೆ ಅಂಚಾದಿಪ್ಪುನಗ ಒಂಜಿ ಕ್ರಮ ಪನ್ಪಿನ ದುಂಬುದ ಪಿರಿಯಾಕ್ಲ ಕಾರಡಿ ಎಂಚ ಬತ್ತಿನ ಅವೇ ರೀತಿ ಅತೆ ಒಂಜಿ ಹಿರಿಯಾಕ್ಲು ಇತ್ತದು ಒಂಜಿ 4 ಜನ ಊರ್ದಾಕ್ಲು ಪೂರ ಇತ್ತದು ಮೂಲ ಸಾನ್ನಿಧ್ಯಡ್ ಪಂಡದು ನನ ದುಂಬ ತಕ್ಲೆಗಿಂದ ಪಣದು ಕೊರ್ಪುನ ಅಂಚಿತ್ನ ಒಂಜಿ ಕಟ್ಲೆ ನಿಜವಾದ ಬಂಟ ಅಡಿಗೆ ಸಂದನಕ್ಲು ಎಂಕ್ಲೆ ಸೂತಕ ಬತ್ತಿನ ದಾಲ ಇಜ್ಜಿ ಸೂತಕ ಎಂಕ್ಲೆ ಇಜ್ಜಿ ಅವ ಬುಳಿ ಅಂಗಡಿ ಕೊಕ್ಕನರು ಕಡಿತು ಬುಳಿ ಅಂಗಡಿ ಸೂತಕ ಇಜ್ಜಿ ಸೂತಕದ ಕ್ರಮ ಇಜ್ಜಿ ದೈವ ತಮ್ಮ ಇತ್ತು ಬಿಡ್ತು ಅಂಚ ಅತೆ ಅಂಚ ಪಂಡ ಒಂಜಿ ದೇವರಿಗೆ ಬುಡ್ನ ಬಸವೇ ಇತ್ತಿ ಲೆಕ್ಕ ಅಂಚ ಆ ರೀತಿ ಅತೆ ಅಪಣ ಆ ದೈವದ ಚಾಕ್ರಿಗಿಂದೆ ಪಂಡದ ನಿಕ್ಲೆ ಮುಡಿಬೇಕು ಆ ದೈವಗೆ ಸಂಬಂಧ ಪಟ್ಟಿನ ಅತೆ ಇಪ್ಪಗ ಸೂತಕದ ಕ್ರಮ ಇಜ್ಜಿ ಪಂಡರ್ ನಿಕ್ಲ್ನ ಇಲ್ಲಾಲೆ ಅಮೆ ಸೂತಿಕತ ಬತ್ತಂಡ ಐನು ನಿಕ್ಲೆ ಇಂಚ ಪಾಲನೆ ಮಲ್ಪರು ಅಮೆ ಸೂತಿಕ ಬತ್ತಂಡ ಎಂಕ್ಲ ಇಲ್ಲಲ ಉಂಟ ಪುಂಜನಲ್ ಉಂಟ ಕೊಟ್ಟೆಲ್ಲ 5 ದಿನ ತಂಡ ಇಲ್ಲ ಬಪ್ಪುಜಿ ಬರ್ಪುಜಿ 5 ದಿನ ಕರಿದು ಬರ್ಪುನ ಇಲ್ಲ ಅಂಚ ಸೂತಕ ಬತ್ತಂಡ ಏನು ಬೇತೆಲ್ಲ ಹೋಪುಜಿ ಅಂಚ ಪಿದೆ ಇಲ್ಲಾಗ ಪೋಪುನ ಅಂಚಿತ್ನ ಕ್ರಮದಲ್ಲ ಇಜ್ಜಿ ಅಂಚ ಅದು ಸೈತ್ನಲ್ ಉಂಪುನ ಮುಟ್ಟಲ ದಿಪ್ಪುನ ಜೋಡು ಪಾಡ್ ನಾವು ದಾಲ ಇಜ್ಜಿ ದಾಲ ಇಜ್ಜಿ ಅತೆ ಓಲ ಇಂಚಿತ್ತಿನ ಒಂಜಿ ನಿಕ್ಲೆಗ್ ಹಿರಿಯಾಕ್ಲೆ ಎಂಚಿನ ಪೂರ ಪಂಡೊಂದು ಬರ್ತದೆ ಅವೇ ನಿಕ್ಲ ಪಾಲನೆ ಮಲ್ತೊಂದು ಉಳ್ಳಾರ್ ಅದೇ ನನತ ಪೀಳಿಗೆ ವಾ ರೀತಿ ಉಂಡು ನಿಕಲ್ನ ಒರಿಮಗೆ ಅವು ಅದೇ ಖಂಡಿತ ಖಂಡಿತ ಆ ದೈವಾಗ ಏರೇನು ಬೋಡು ಆ ರೀತಿ ಸ್ವೀಕಾರ ಮಲ್ತೊಂಡು ಅವು ದೈವ ನಿರ್ಧಾರ ಪನ್ಪಿನ ಲೆಕ್ಕಾಚಾರ ನೀರು ಪಂಡೊಂದು ಬರ್ತಾರೆ ಇಟ್ಲ ವಿಶೇಷವಾದ ಒಂಜಿ ಮೂಲದ ಪನ್ಪಿನ ಒಂಜಿ ಅತೆ ಒಂಜಿ ಕಟ್ಲೆ ಉಂಡು ಅತೆ ಮೂಲದ ಅಂದ್ ಪಣ್ಣಾಗ ಆ ಸಾನ್ನಿಧ್ಯದ ಒಂಜಿ ವಿಶೇಷತೆನೆ ಉಂಡು ಅತೆ ಅಂಚಿತ್ರ ಒಂಜಿ ಸಾನ್ನಿಧ್ಯಡು ಆ ದೈವಳಿನ ಚಾಕ್ರಿ ಮಲ್ಪನೇ ಒಂಜಿ ಯೋಗಲ ಭಾಗ್ಯಲ ಅತೆ ಅತೆ ಇತ್ತೆ ಇರ್ ಪಂಡರ್ ಅಲ್ಪ ದುಂಬುದ ಕಲೆಕಾರ್ನಿಕದ ವಿಚಾರ ಪುರ ಪಂಡರ್ ಇರೆಗ್ ವೈಯಕ್ತಿಕ ಅನುಭವ ಒಂಜಿ ನೇಮಡು ಇಪ್ಪುನ ಪೊರ್ತುಡು ಆದಿತ್ತನ ಒಂಜಿ ಒಂದೇ ತೆರಿಪಾತ್ ಖಂಡಿತ ಅವು ಇರ್ನ ಪಿಲಿ ಚಾಮುಂಡಿಗೆ ಮುಗಾಬಣ ಕೊಡ್ತುಡು ಬಿ ಅವು ಒಳ್ಳೆ ಉಂತೆರ ಅತೆ ಅಂತ ತೂಪೆರಾಗಲಿ ಅತ ಒಂಜಿ ಪಂಡ ಆ ರೀತಿ ಒಂಜಿ ಆಕರ್ಷಣೆ ಅತೆ ಆತೊಂಜಿ ಆಕರ್ಷಣೆ ಕಣ್ಣು ಕೂಡ ಮಂಜಲ್ ಅತೆ ದಾಲ ಗೊತ್ತಾಪುಜಿ ಪಂಡ ಇರೆಗ್ ಒಂಜಿ ದೈವ ಒಂಜಿ ಆವಾನೆ ಆಪುನ ಒಂಜಿ ಗೊತ್ತಾಪುಂಡು ಅತೆ ಒಂಜಿ ಈ ರೀತಿ ಒಂಜಿ ನಿಕ್ಲೆಗೆ ಒಂಜಿ ಆಪುನ ಚಿತ್ನ ಬದಲಾವಣೆ ಅತನ ನಿಕ್ಲೊಟ್ಟಿಗೆ ಬತ್ತನಕ್ಲೆ ಪನ್ಪುನ ಒಂಜಿ ವಿಚಾರ ಅತೆ ಅವೆಟೆ ನಿಕ್ಲೆಗ್ ಒಂಜಿ ಆ ಒಂಜಿ ದೈವದ ಒಂಜಿ ಎಂಚ ಅಂದ್ ಗೊತ್ತುಂಡು ಅತೆ ಅಪಗ ಕಲೆಕಾರಣಿಕ ಎಂಚ ಆ ಒಂಜಿ ಆಕರ್ಷಣೆ ಎಂಚ ಆ ಒಂಜಿ ಶಕ್ತಿ ಎಂಚ ಇಪ್ಪುಂಡು ಅತೆ ನಮಾದ್ ಮಲ್ಪುನ ದಾಲ ಇಜ್ಜಿ ಸರ್ವಲ ದೈವಳು ಮಲ್ಪಾವೇರು ಪನ್ಪುನ ಚಿತ್ತನ ನಂಬಿಕೆ ಆರು ಪೂಜೆಲು ಮಲ್ಲ ಜೀವ ಅಡ್ಡ ತೋರಾತು ಗಟ್ಟಿ ಆರೆಗ್ ಮುಗ ಬತ್ತರ ಉಂತೆರ ಅತೆ ಉಂತೆರ ನಾಲ್ಕು ಜನ ಪಾತ್ರ ಮುಗೋದಿತ್ತ ಅತೆ ಒಂಜಿ ಪಂಡ ಆ ದೈವದ ಒಂಜಿ ಆಕರ್ಷಣೆ ಅತೆ ಆ ಒಂಜಿ ಶಕ್ತಿ ಪನೊಲಿ ಅತೆ ಅತೆ ದೈವದ ಒಂಜಿ ಕಲೆಕಾರ್ನಿಕ ಪನ್ಪಿನ ಈ ಕಲಿಯುಗದ ತಿನಟ್ ಉಂಡು ಪನ್ಪಿನಕ್ ಅವು ಏತೋ ನಿದರ್ಶನಲುಳ್ಳ ಅತೆ ಏತೋ ಜನ ನಮ್ಮ ಒಂಜಿ ದೈವಾರಾಧನೆ ಅಂಚೆ ಇಂಚ ಪಂಡಿರಂದಿತ್ತಂಡಲ್ಲ ನಮ್ಮ ದೈವೋಳು ಅವೇನು ಇನಿಮುಟ್ಟಾಗ ಸುಳ್ಳು ಮಲ್ತು ಕೊಡ್ತು ಖಂಡಿತ ಖಂಡಿತ ಅವಳು ಆತ ಸಭೆ ಸೇರ್ಲು ದೈವ ಪಾತ್ರ ಒಂಜಿ ಪುಣ್ಯನಲ್ಲಿ ಕೂಡ ಪಾತ್ರ ಅತೆ ಒಂಜಿ ನರಮಣಿಲ ಪಾತ್ರ ಆತೊಂಜಿ ಆತೊಂಜಿ ಮೌನಡು ಆತೊಂಜಿ ನಿಷ್ಠೆಡು ಆತೊಂಜಿ ಭಕ್ತಿಡು ಅತೆ ಖಂಡಿತವಾದ್ಲ ಒವೇ ಒಂಜಿ ದೈವದ ಕಲಟ್ಲ ಈ ಭಕ್ತಿ ನಿಷ್ಠೆ ಬೊಕ ಒಂಜಿ ನಂಬಿಕೆ ಇಂದು ಖಂಡಿತವಾದ್ಲ ಬೋರ್ಡ್ ಅತೆ ಐಕೊಂಜಿ ನಿದರ್ಶನ ಒಂಜಿ ಸಾಕ್ಷ್ಯದ ಕ್ಷೇತ್ರ ಉಂಡು ಪನ್ಪಿನ ಒಂಜಿ ವಿಚಾರಣೆ ಹಿರಂಗ್ಲಿ ತೆರಿಪಾದ ಕೊರಿಯರ್ ಇತ್ತೆ ಕೋಣಾಜದ ಒಂಜಿ ಆ ಜಾಗೆಡ್ ಒಂಜಿ ಚಾಕ್ರಿ ಮಲ್ಪರು ಪಂಡರ್ ಅತೆ ಇತ್ತೆ ಒಂಜಿ ಊರುಗು ಒಂಜಿ ಇತ್ತು ಗ್ರಾಮ ಅಂದ್ ಬರ್ಪುಂಡು ಅತೆ ಇಂಚಿತ್ನ ಲೆಕ್ಕಾಚಾರಡ್ ಇರು ಏತ್ ಗ್ರಾಮಡ್ ಇರೆಗ್ ದೈವದ ನೇಮ ಒಂಜಿ ಕಟ್ಟುನಂಚಿತ್ನ ಒಂಜಿ ವಿಚಾರ ಉಂಡು ಬೊಕ ವಾವಾ ದೈವಳಿಗೆ ಮಾತ್ರ ಇರು ನೇಮ ಕಟ್ಪರು ನೂಜಿ ಉಳ್ಳಾಲ್ತಿ ಕಟ್ಟುವೆ ಉಳ್ಳಾಲ್ತಿಗೆ ಬೊಕ್ಕ ರೆಕ್ಕೆಡೂರು ರುದ್ರಾಂಡಿ ಮೂಲಸ್ಥಾನ ಕಲಪಾರು ಪುತ್ತಿಗೆ ಕೊನಾಜೆ ಅತೆ ಒಂಜಿ ಐನಾಜಿ ಗ್ರಾಮಡ್ ಅತೆ ಉದ್ರಾಂಡಿನ ಮೂಲ ಸ್ಥಾನಡ್ ಅತೆ ಅಲ್ಪಲ ಈರೆ ಕಟ್ಟುನು ಅತೆ ಎತ್ತ ಬಗ್ಗೆ ನನ್ನ ದುಂಬುತ ಎಪಿಸೋಡ್ ನಮ್ಮ ಪಾತೆರ್ಗ ಅಂಚ ಅದಿಪ್ನಾಗ ಒಂಜಿ ಆಜಿ ಗ್ರಾಮಡ್ ಕಟ್ಲೆ ಉಂಡು ಅತೆ ಆಜಿ ಗ್ರಾಮಡ್ ನಿಕ್ಲ ಚಾಕ್ರಿ ಮಲ್ಪನಂಚಿನ ಯೋಗ ತಿಕ್ಕುತ್ತುಂಡು ಅತೆ ದೇವರ ದಯಟ್ಟು ಆವಡು ಬಂದಲೆ ಇನ್ನಿತ ದಿನ ನಮ್ಮ ತುಳುನಾಡದ ದೈವ ಆರಾಧನೆದ ಬಗೆಟ್ ನಮ್ಮ ರಾಜ್ ಪ್ರೊಡಕ್ಷನ್ ಚಾನಲ್ಡ್ ಇನಿ ಏಲ್ನಾಡು ದೈವ ಪಿಲಿಚಾಮುಂಡಿನ ಬಗೆಟ್ ಒಂಜಾತ್ ವಿಚಾರನ ಎಂಕ್ಲು ತೆರಿಯೊಂಡ ಆ ಮೂಲಸ್ಥಾನದ ಆಪ್ನಂಚಿತ್ನ ಕಟ್ಲೆದ ಬಗ್ಗೆ ಮಾತ ನಮಕಿತ್ತೆ ಒಂಜಾತ್ ವಿಚಾರನ ಮಾತ ತೆರಿಪಾದ ಕೊರಿಯರ್ ಅಂಚಾದಿಪ್ನಾಗ ನನ್ನ ದುಂಬತ್ತ ಎಪಿಸೋಡ್ ಇಟ್ಲ ಬೇತೆ ಬೇತೆ ರೀತಿತ ಬೇತೆ ಬೇತೆ ದೈವಳಿನ ವಿಚಾರದ ಬಗೆಟ್ ಒಂಜಾತ್ ವಿಚಾರನ ಎಂಕ್ಲ ತೆರಿಪಾರ ಬರೋದಿಲ್ಲ ಅಡೆಮುಟ್ಟಗ್ಲ ನಿಕ್ಲ ಸಪೋರ್ಟ್ ನಿಕ್ಲ ಒಂಜಿ ಎಂಕ್ಲ ಮಿತ್ತ ಆಶೀರ್ವಾದ ಏಪಾಗ್ಲ ಇಪ್ಪಾಡು ನಿಕ್ಲೆ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲೆಗ್ ದಾದಲ್ಲ ವಿಚಾರಲ ಮಾತ ಗೊತ್ತಿತ್ತಿನ ಅತನ ನಿಕ್ಲೆಗ್ಲ ದಾದಲ್ಲ ವಿಚಾರನ ತೆರಿಪಾವಡುಂದಿತ್ತಿನ ಖಂಡಿತವಾದ್ಲ ಕಮೆಂಟ್ ಬಾಕ್ಸ್ ದ ಮೂಲಕ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ ಈ ವಿಚಾರನ ಪಟ್ಟು ನಮುಖೇಂತರ ಒಂಜಿ 4 ಜನಕ್ಕೆ ವಿಚಾರ ತೆರಿಪ್ನಂಚಿತ್ನ ಒಂಜಿ ಅವಕಾಶನ ಮಲ್ತು ಕೊರ್ಕ ಪನ್ಪುನ ವಿಚಾರ ಪಂಡೊಂದು ಈ ಕಾರ್ಯಕ್ರಮ ಇಡೀ ನಿಕ್ಕ ಮುಕ್ತಾಯ ಮಲ್ತೊಂದುಳ್ಳ ಜೈ ತುಳುನಾಡು.